ಪನ್ಪಿನ ರಾಜ್ಯ ಕೋಡಿಗಲಟು ಸಂಸಾರದ ತನುಮಧ್ಯೊಡು ತರದಗ್ಗಾದ ಪ್ರಾಪ್ತ ಸ್ವಾಮಿ ವರಾಹಮೂರ್ತಿ ದಾನ್ನ ಗೋಡದಾತ ದಿನೊಟು ಈ ಜಾಗ ಅಜೀರ್ಣಾವಸ್ಥೆ ಚಿಕ್ಕುನ ಕಿರಿತಾತ ದಿನೊಟು ನಿಕಲೆ ಬೋಡಾನಂಚುತ್ತುನ ಸ್ಥಾನಮಾನ ತಾಯ ಪ್ರಕಾರವಾದ ಮಣಮಂಚಾವನು ನಿರ್ಮಾಣ ಮಲ್ಪ ಒಂದು ಇರಿತಾತ ದಿನೊಟು ಕಲಶಾಭಿಷೇಕನ ಪುರ ಮಲ್ಪ ಒಂದು ಶುದ್ಧ ಮುತ್ರಿಗೇಡು ಮಾಣಿನ್ಯಗಳು ಅದು ಉಂಡು ಮಲ್ಪೊಡು ಅಭಯದ ವಾಕ್ಯಗಳು ಸಾಯದ ಗಂಧನು ಪಟ್ಟೊಡು ಧರ್ಮದೈವ ಪಂಜುರುಳಿನ ಅನುಗ್ರಹನ ಪಡೆದೊಡು ಪನ್ಪುನ చెప్పున ಕಟ್ಟೆಡು ಈ ಸಂಸಾರ ಅಪೇಕ್ಷೆನು ಕೊಟ್ಟುಂಡು. ಅಪೇಕ್ಷೆನ ಉಲ್ಲಂಘನೆ ಮಲ್ಪಂದೆ ಕೊರ್ಪುನಂಚಿತ್ತಿನ ಸೇವೆಯನ್ನು ಸಂತೋಷದ ಸ್ವೀಕಾರ ಮತ್ತೊಂದು ಅನಾದಿ ಕಾಲದ ಕಟ್ಟು, ಪೂರ್ವಕಾಲದ ಪದ್ಧತಿ. ಈಶ್ವರ ದೇವರನವರ ಪಾರ್ವತ್ಯಾಪ.